ಕುಟುಂಬದ ಬಳೆ ಬರೋಣ ಮೂಲ ಮತ ತೋಂದುಲೇನೆ ಯಾನೆ ಉರುಡಿತ್ನರು ಯಾನೆ ಸುಮಾರು ನೀ 305 ವರ್ಷ ದುಂಬು ಈಲನ್ನು ಕಟ್ಟದಿರ ಬಂದದು ನೆಕ್ ನಡಿನಿಲ್ಲ ಇದು ಓಪನ್ ಮಿತ್ರದು ಬರ್ತದೆ ಬತ್ತದು ಎನ್ನ ನಿಜಿ ಮೂಲ ಉಂಡಾದ ಬತ್ತೊಂಜಿ ಕಾಡು ಮುಟ್ಟುದೈನ ಒಂಜಿ ಅವು ಶಬ್ದ ಆಯ್ಕೆ ಕೇಂದ್ರ ಉಂಡುದೈನ ಅರ್ಥ ಪ್ರತಿ ನಮಸ್ಕಾರ ಮಾತ್ರೆಗಳ ಪಡಿಪಿರ ಯೂಟ್ಯೂಬ್ ಚಾನಲ್ಗೆ ಮಾತ್ರೆಲ್ಲ ಮೋಕೆಡೆ ಎದ್ಕೊಂಡಲೆ ಬಂದ್ರೆ ನಮ್ಮ ಇನಿಪ್ಪುನಂಜಿನ ವಿಭಿನ್ನವಾಯಿನಂಚಿನ ಒಂಜಿ ಜಾಗೆಡುಲ್ಲ ಬೇಡ ತುಳುನಾಡು ಅವೇತೋ ಗುತ್ತುಲು ಅಳಿದು ಪೋಪುನಂಜಿನ ಈ ಸಂದರ್ಭಡ್ ನಮ್ಮ ಒಂಜಿ ಗುತ್ತುನು ಪರಿಚಯ ಮಂತು ಕೊರ್ಕ ಅಂದ್ಮಂಜಿನ ಉದ್ದೇಶಡ್ ಬಾಡೂರು ಗುತ್ತುಗು ಸಂವೈದ ಬಾಡೂರು ಗುತ್ತು ಬಂದಾಗ ನಮ್ಗೆ ಪರಿಚಯ ಮಾಡೋಣ ಅವಾಗ ಕಾಸರಗೋಡು ಜಿಲ್ಲೆ ಕುಂಬ್ಳೆ ಸೀಮೆ ಪಂಡ ಮಸ್ತ್ ಪ್ರಖ್ಯಾತಿ ಪಡೆನಂಜನ ಕುಂಬ್ಳೆ ಸೀಮೆದ ಬಾಡೂರು ಗ್ರಾಮ ಅಡುಪುನಂಜನೆ ಬಾಡೂರು ಗುತ್ತು ಇನಿ ಪರಿಚಯ ಮನ್ಪೆರುಪುನಂಜನ ಜಾಗೆ ಬಾಡೂರು ಗುತ್ತು ತಿಕ್ಕನಂಜನ ಜಾಗೆ ಓಳ್ಪಂಡ ಕುಂಬ್ಳೆರ್ದು ಪೆರ್ಲ ಬೋಪುನಂಜನ ಆ ಮಾರ್ಗದ ಕೈತಲಿ ಒಪ್ಪುನಂಜನ ಉಲಾಯ್ದ ರೋಡ್ ಬರ್ಪುಂಡು ಎಡತ ಮೇಕು ರೋಡ್ ಅಲ್ಪ ಒಪ್ಪುನಂಜನ ಜಾಗೆ ಅದುಂಡು ಈ ಬಾಡೂರು ಗುತ್ತು ಇಲ್ಲಿ ಮಸ್ತ್ ಪ್ರಖ್ಯಾತಿ ಪಡೆನಂಜನ ಗುತ್ತು ಅವಾಗ ಹೋಯ್ ಸ್ವಲ್ಪದ ವಿಶೇಷತೆ ಬಗ್ಗೆ ತೀರಿವನ್ಗ ಬೈಕ್ ದುಂಬು ಏರ್ಮ ಅಂತ ನಮ್ಮ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪೋಡು ಅಂದಿನ ಬೆಲ್ ಐಕಾನ್ ಆನ್ ಮಾಡ್ತದೆ ನಮ್ಮ ವಿಡಿಯೋನು ಆಯ್ನಾತ್ ಬೇಗ ನಿಗ್ಲಿ ತಿಕ್ಕಲಾಕ ನಿಗ್ಲು ಮಲ್ಪೋಡು ಅಂತ ಏನಕ್ಕೆ ಏನೊಂದುಲ್ಲೆ ಅಂಜಿನ ಒಂಜಿ ಲೈಕ್ ಪಾಡಿ ಶೇರ್ ಶೇರ್ ಮಲ್ಪೋಡು ಏರಿಗೆ ಮಾತ ಎತ್ತವಡು ಆಗ್ಲಿ ಮಾತ ಶೇರ್ ಮಲ್ಪೋಡು ಅಂದಲಕ್ಕೆ ಏನೊಂದುಲ್ಲೆ ಹೋಯ್ ವಿಡಿಯೋ ದಂಚಿ ನಮಸ್ಕಾರ ಮಾತ್ರೆಗಳ ಪಡಿಪಿರ ಯೂಟ್ಯೂಬ್ ಚಾನಲ್ನ ಇನಿತ್ತ ನಮ್ಮ ಈ ಎಪಿಸೋಡ್ ಮಾತ್ರೆಲ್ಲ ಮೌಕೆಡೆ ಎದ್ಕೊಂಡನೆ ಇನಿ ನಮ್ಮ ಇಪ್ಪನಂಜಿನ ಜಾಗ ಬಾಡೂರು ಗುತ್ತು ಮಣ್ಣ ಗುತ್ತುದ ಇತಿಹಾಸ ಮಣ್ಣ ಮಸ್ತ್ ಉಂಡು ನಮ್ಮ ತುಳುನಾಡು ಅವೇತೋ ಗುತ್ತುಲಲ್ಲ ಅಂಚಿತ್ತ ನಂಜಿ ಗುತ್ತು ನಮ್ಮ ಕಾಸರಗೋಡು ಜಿಲ್ಲೆ ಕುಂಬ್ಳೆ ಸೀಮೆದ ಬಾಡೂರು ಪನ್ಮಂಜಿನ ಜಾಗ ಒಂಜಿ ಗುತ್ತು ಉಂಡು ಅಲ್ತ ಯಜಮಾನರಾಯಿನಂಚಿನ ಸತೀಶ್ ಚಂದ್ರ ಭಂಡಾರಿ ಕೋಲಾರು ರಾಜಕೀಯ ಕ್ಷೇತ್ರಡ್ ಅಂಜನೆ ಧಾರ್ಮಿಕ ಕ್ಷೇತ್ರಡ್ ಅಂಚನೆ ಕಲಾ ಕ್ಷೇತ್ರ ಮಸ್ತ್ ಪುದರ ಪಡೆಯಂಜಿನ ವ್ಯಕ್ತಿ ನಮಕ್ ಆಯ್ತಾ ನಮ್ಮ ಈ ಗುತ್ತದ ಬಗ್ಗೆ ಮಾಹಿತಿನ ಕೊರಿಯರ್ ಒಳ್ಳೆಯರು ನಮಸ್ಕಾರ ಅವಾಗ ಯಾನು ಕೇಂದ್ರ ಬಂಡ ನಮ್ಮ 7 ವರ್ಷದ ಇತಿಹಾಸ ಇಪ್ಪು ನಮ್ಮ ಈ ಗುತ್ತುಗು ಇರುತ್ತಿನ ಪ್ರಕಾರ ಪ್ರಪ್ರಥಮವಾದ ಏನನ್ನು ಯಜಮಾನರು ಬಂಡರು ಕುಟುಂಬ ಯಜಮಾನಿ ನನ್ನಿ ಅಂದೆ ಮಾಹಿತಿ ಕೊರತೆ ಬ್ಯಾಂಗ್ಳೂರು ಅರೆ ಕುಟುಂಬದ ಯಜಮಾನಿ ಇತ್ತೆ ಅಲ್ಲಿ ಕುಟುಂಬದ ಬಳೆ ಬರೋಣ ಮೂಲ ಮತ ತೋಂದುಲೇನೆ ಯಾನೆ ಉರುಡಿತ್ನರು ಯಾನೆ ಇಲ್ಲಿ ಬಹುಶಃ ಕಟ್ಟದನೆ ಏರಿಂದ ಎನ್ನ ಕುಟುಂಬದಾಗ್ಲಿ ಏರಿಲ್ಲ ಎನ್ನ ಅಮ್ಮಗೆ ಸಣ್ಣ ಗೊತ್ತಿದ್ದಾನೆ ಸುಮಾರು ನೀ 305 ವರ್ಷ ದುಂಬು ಇಲ್ಲನ್ನು ಕಟ್ಟದಿರ ಬಂದದು ಒಂಜಿ 20 ವರ್ಷ ದುಂಬು ಒಂಜಿ ಪ್ರಶ್ನಾ ಚಿಂತನೆ ಅಂಡು ಚಾಲಕೋಡು ವೆಂಕಟರಮಣ ಭಟ್ರನ ಒಂಜಿ ಪ್ರಸಿದ್ಧ ಜೋಶಿಯರು ಆರ್ನ ಮೂಲಕ ಒಂಜಿ ಇಲ್ಲನ್ನು ಎಂಕ್ಲು ಎದುರುದ ಭಾಗ ಒಂಜಿ ಪುನರ್ ನಿರ್ಮಾಣ ಮನ್ಪೆರ ಒಡದು ಜೋಶಿಯದ ಚಿಂತನೆ ಮಲ್ಪನಾಗ ಆ ಚಿಂತನೆ ತೋಜಿನ ಪ್ರಕಾರ ಸುಮಾರು 305 ವರ್ಷ ದುಂಬು ಕಟ್ಟಿನ ಇಲ್ಲೊಂದು ಏರು ಕಟ್ಟಿದ್ರು ಗೊತ್ತಿದ್ದು ನಮ್ಮಗ್ಲು ಗೊತ್ತಿದ್ದು ಆ ಚಿಂತನೆ ತೋಜಿನ ಪ್ರಕಾರ ದುಂಬು ಈ ಜಾಗ ಬ್ರಾಹ್ಮಣ ವರ್ಗವು ಸೇರ್ನ ಜಾಗ ಸುಮಾರು 304 ವರ್ಷ ದುಂಬು ಅಕ್ಕಲ ಆ ಬ್ರಾಹ್ಮಣ ಕುಟುಂಬ ದಾನ ಅನಿವಾರ್ಯ ಕಾರಣರುದಾದ ಈ ಜಾಗಿನ ಬುಡ್ದು ಪೋಡೋದು ಆತ ಹೋನಾಗ ಎಂಕಲ್ನ ಬಾಡುದ ಕುಟುಂಬದಾಕ್ಲಿಗೆ ಇನ್ನು ಹಸ್ತಾಂತರ ಮಾಡ್ತು ಪೋಯಿರು ಅನ್ಪುನ ಪ್ರಶ್ನಾ ಚಿಂತನೆ ತೋಜಿ ನಾವು ಏತು ಸತ್ಯ ಅಂದ್ರೆ ಗೊತ್ತು ಚಿಂತ ಪ್ರಶ್ನೆ ತೋಜಿನ ಸತ್ಯ ಅಂದ್ರೆ ನಮ್ಮ ನಂಬಿಕೆ ಅಂಚ ಆ ನಂಬಿಕೆ ಅಂಚೆ ಸಾಧಾರಣ 105 ವರ್ಷ ದುಂಬದ ಕತೆ ನಮ್ಮ ಪಂಡದು ಗೊತ್ತುಂಟು ನಮ್ಮಗ ಅಮ್ಮ ಐತೆ ಜೋಡು ಪೇರ್ನಂಡರಿಗೆ 100 ವರ್ಷ 1924 2020 100 ವರ್ಷ ಆತೈತೆ ಅರ್ಜಿ 30 ವರ್ಷ ಅಂಡ್ ತೀರ್ಬೋದು ಸಾಧಾರಣ 105 ವರ್ಷದ ಕತೆ ನಾರು ಪಣಂತ ದುಂಬುದ ಅಜ್ಜರ್ನಕ್ಲು ಯಜಮಾಂತಿಗೆ ಮಂತಂದ್ರ ಪುದಾರ್ ಪೂರ ಅಜ್ಜರ್ನಕ್ಲು ಗೊತ್ತಿತ್ತು ಅಂಚೆ 150 ವರ್ಷದ ಮುಂಚೆ ಎಂಕಲ್ನ ಈ ಬಂಡ ಮನೆ ತನದ ಬಾಡುದ ಕುಟುಂಬದಾಗ್ಲಿ ಇತ್ತಿರ ಎಂಕ್ಲೆಗೆ ವರ್ಷದ ಸಾಕ್ಷಿ ಉಂಟು ಅವು 305 ವರ್ಷ ದುಂಬುದ ಚಿಂತನೆ ಎಂಚು ತೋಜಿನ ಬಂಡ ಅವಳ ಇತ್ನ ಕಂಬೋಡಿತ್ನ ಕೆತ್ತನೆಯನ್ನು ಪೂರ ತೂನಾಗ ಸುಮಾರು ಚೋಳೇರ್ನ ಚೇರೇರ್ನ ಅಂಚನ ಆ ಕಾಲೋಡು ಮಂತ ನಂಚಿನ ಕೆತ್ತನೆ ಐನ್ ತೋದು ಜೋಶರು ಸುಮಾರು 305 ವರ್ಷ ಅದು ಅನ್ಕೊಂಡು ಇತಿಹಾಸನ ಪಂಡ
ಇತ್ತೆ ಪ್ರಸ್ತುತ ಎನ್ನಾಣ್ಣೆ ಬಾಡೂರು ಯಜಮಾನರು ಅದು ಕುഞ്ഞಣ್ಣ ಭಂಡಾರಿ ಇದ್ದಾರೆ ಬೆಂಗಳೂರು ಅವ್ರನ್ನ ಉದ್ಯಮ ಇರೋದು ಅಂದ ಬರೋದು ಬೋದು ಪೇರು ಮಾತ ಕೆಲಸ ಬರೋದು ಬೋದು ಪೇರು ಇಂಕ್ಲೆ ಕುಟುಂಬದ ಬಳೆ ಉಂಟು ಬಳೆ ಸರಪಳಿ ಉಂಟು ಅವಾರಿಗೆ ಅಲ್ಲ ಅವು ತಲೆಮಾರು ಇಂಕ್ಲ ತರ ಅಂತ ಅಣ್ಣೆ ಹಿರಿಯರ ಅಣ್ಣಗ ಬೈದ ಮತ್ತೆ ಮೂಲು ಬೈನ್ ಇಂಕ್ಲನ ಅಂದಿಟ್ಟು ಉಳ್ಳನೆ ಜಟಾಧಾರಿ ಇಂಕ್ಲೆ ಕಂಬಾರ ದುರ್ಗಾ ಪರಮೇಶ್ವರಿ ಇಂಕ್ಲನ ಮನೆ ದೇವರು ಜಟಾಧಾರಿ ದೈವ ರಡ್ಡು ಗ್ರಾಮದ ಕುಡಾಲ್ ಗ್ರಾಮದ ಬಾಡೂರು ಗ್ರಾಮಗಳ ಅವು ರಾಜನ್ ದೈವ ದೈವ ಮನೆ ದೇವರು ಇರುತ್ತೆ ಮನೆ ದೇವರೇ ಇಂಕ್ಲೆ ರಕ್ತೇಶ್ವರ ಇಂಕ್ಲ ಕುಟುಂಬ ರಡ್ಡು ಗ್ರಾಮಗೂ ರಾಜನ್ ದೈವ ಅಧಿಪತಿ ಆದಿತ್ಯನ ದೈವ ಬಾಡೂರು ಜಠಾಧಾರಿ ದೈವ ಅಂದ್ ಆಯ್ಕೆ ಅಂಚ ಈತ ಜಠಾಧಾರಿನ ಮಾತ ಐನ ಪಟ್ಟ ಬೊಕ್ಕ ಆಯ್ದ ಬೊಕ್ಕ ಐತ ಪದ್ದೇಪುರ ಮೂಲ ಎಂಕಲ ಉಂಟು ರಡ್ಡು ಗ್ರಾಮಡು ಎಂಕಲ್ನ ಇಲ್ಲೆಲ್ಲ ಸೇರ್ದು 7 ಕೋಡಿಡು ಜಠಾಧಾರಿನ ಮಹಿಮೆ ಪ್ರತಿ ವರ್ಷ ಹಾಕೊಂಡು ಕುಡಾಲ್ ಗ್ರಾಮಡು ಆನಾಗ ಅಲ್ಪ ಕುಡಾಲ್ ಭಂಡಾರ ಗೊತ್ತೊಂದು ಒಂದು ಇಲ್ಲು ಉಂಟು ಆ ಇಲ್ಲೆಲ್ಲ ಆಯ್ದ ಉಂಟು ಆಯ್ದಲ್ಲ ಮಣಿಲ ಉಂಟು ಅವಳು ಆನಾಗ ಆ ಗ್ರಾಮೋಡು ಆನಾಗ ಮುಲ್ಪರ್ದು ಈ ಪದ್ದೆಯಿನ ಪೂರ ಪಟ್ಟ ಆಯ್ದ ಪಟ್ಟನ್ನು ಮಣಿ ಬುಕ್ಕ ಪದ್ದೆಯಿನ ಪೂರ ಮುಲ್ಪರ್ದು ಅಕ್ಳೊಂಜಿ ಕುಟುಂಬದ ಅಕ್ಳು ಬತ್ತ ಮುಲ್ಪರ್ದು ಎಂಕ್ಲು ಜೊತೆಗೋರ್ಡು ಪೋಣ ಪೇರು ಅಕ್ಳ ಎಲ್ಲ ಹರಡ್ದು ಅಕ್ಳನ್ನ ಎಲ್ಲ ಹರಡ್ದು ಅವು ಕಂಬಾರ್ಗು ಅಂಜನೆ ಕುಂಡೇರುಂದೊಂಜಿ ಸ್ಥಾನ ಉಂಡು ಆಡೆಗೆ ಬುಕ್ಕ ಪೆರಿಯಡ್ಕ ಮಾಡೋದು ಮೂಜಿ ಕೋಡಿಗೆ ಅಕ್ಳನ್ನ ಅಲ್ಪ ಮುಲ್ಪರ್ದು ಪದ್ದೆ ಕೊಂಡೋದು ಅಲ್ಪರ್ದು ಮಾಂಚಿಟಾದ ಅಲ್ಪರ್ದು ಆಡೆಗೆ ಅಕ್ಷೇತ್ರ ಹೋಡು ಬುಕ್ಕ ನೇಮ ಕರಿಕೂಡಲೇ ಮಹಿಮೆ ಕರಿಕೂಡಲೇ ಪೂಜಾ ಕೊಣಕ್ಕೆ ಮುಗಿತಾರೆ ಎಂಕ್ಲು ಜಾಗತ್ತೆ ಈ ಗ್ರಾಮ ಅವಳು ಮೂಜಿಗೊಡ್ಡ ಮೂಲು ಅಂದ ಅವಳು ಮೂಜಿಗೋಡಿ ಅಕಲ್ನ ಇಲ್ಲಲ್ಲ ಸೇರ್ದು 4 ಕೋಡಿ ಅಕಲ್ ಒಂಜಿ ಅಕಲ ಇಲ್ಲಲ್ಲ ಟೋಟಲ್ ಬೊಕ್ಕ ಕಣ ಪೇರು ಬೊಕ್ಕ ಮುಲ್ಪ ಎಂಕಲ್ ಚಾವಡಿನು ಬಾಡೂರು ಚಾಟಿ ತಾಯಿರಡು ಬಾಡೂರು ಚಾವಡಿನು ಉಂಡು ಅಲ್ಪ ರಡ್ಡು ಮೈಮೆ ಒಂಜಿ ಕೂಟೆಲ್ ಪಾರಂಜ ಕುಟುಂಬದ ಅಕಲ್ ಮಲ್ಪವನ ಬೊಕ್ಕ ಒಂಜಿ ಪುದ್ವಾರ ಮೈಮೆ ಎಂಕ್ಲನೆ ಮಲ್ಪವನ ಅಂತ ಬೊಕ್ಕ ಒಂಜಿ ಎಂಕ್ಲ ಇಲ್ಲಲೆ ಆಪುನ ಅವು ಅಕೇರಿದವು ವರ್ಷದ ಅಕೇರಿದ ಅವು ಬಿಸು ಕರೀದು 14 ಉಲಾಯಿ ಏಪ್ರಿಲ್ 15 ಮೇ 25 ಉಲಾಯಿ ಅವು ಎಂಕಲ್ನ ಗ್ರಾಮದ ಗುರಿಕಾರ ಒಂಜಿ 2 ದಿನ ತೂದು ಆ ದಿನ ತಾನಿ ಮೂಜಿನ ಆಪುಂಡು ಮೂಜಿನ ತಾನೆ ಮಾಪುಂಡು ಅವು ಅಕೇರಿ ಈ ವರ್ಷದ ಅಕೇರಿ ಬೊಕ್ಕ ನನ್ನ ಶುರು ಆವಡ ಅಂಚ ಮುಲ್ಪ ದೈವಗಳು ಎಂಕಲ್ ಅಲ್ಪ ಮೂಜಿನ ತನೆ ಮಾವಂಡ ಮುಡಿಪು ಶುದ್ಧಿ ಕುಟುಂಬದ ಮುಡಿಪುಂಡು ಮುಡಿಪು ಶುದ್ಧಿ ಹರಿಸೇವೆ ಬೊಕ್ಕ ರಾತ್ರಿ ಅನ್ನ ಸಂತರ್ಪಣೆ ಸೂರ್ಯೋದಯಗನ ಮಹಿಮೆ ಮನದಾನಿ ಅಲ್ಪ ಕೋಟೆ ಅಲ್ಲಿ ಚಾವಡಿ ಹಿಡಿದು ಅಲ್ಪ ಧೂಮಾವತಿನ ಸ್ಥಾನ ಉಂಟು ಧೂಮಾವತಿನ ಭಂಡಾರ ಇಡೆ ಬತ್ತ ಮನದಾನಿ ಧೂಮಾವತಿ ಆಯ್ರಂಡು ಮನದಾನಿ ಕಾಂಡೆ ರಕ್ತೇಶ್ವರಿ ಸೂರ್ಯೋದಯ ರಕ್ತೇಶ್ವರಿ ಎಂಕುಲ ಧರ್ಮದೈವ ರಕ್ತೇಶ್ವರಿ ರಕ್ತೇಶ್ವರಿ ಉಲೈ ಪೋದವ್ರು ನರ್ತನ ಪುರ ಆಯ್ರಂಡು ನಡಿನಿಲ್ದಾಡಿ ಪೋದು ನರ್ತನ ಆಯ್ರಂಡು ಬೊಕ್ಕ ಮಧ್ಯಾಹ್ನ ಧೂಮಾವತಿ ಬೊಕ್ಕ ಒಂಜಿ ಚುಲ್ಯ ಮೆಂಜಿ ಮತ್ತಿಂದು ಕೂಡ ರಡ್ನೆ ಧೂಮಾವತಿ ಕೇರಿದ ಕೊರತಿ ಈತಾದ ಮೂಜಿನದ ಕಾರ್ಯಕ್ರಮ ಎಂಕಲ ಇಲ್ಲದ ಕಾರ್ಯಕ್ರಮ ಅವು ವರ್ಷ ಪ್ರತಿ ಆಪಣ ಕಾರ್ಯಕ್ರಮ ನೆಟ್ ಇಲ್ಲದ ಉಲೈ ಈಡ ಮುಟ್ಟ ಆಯ ನೆರಂಜಿಗೆ ಆಯಲ್ಲಿ ದುಂಬುದು ರಡ್ಡು ಮಾಡಿದ ಒಯ್ಯಪ್ರಾಯ ಇತ್ತು 2002 ಎಂಕಲ್ ಒಂಚೂರು ಬೋರ್ಡ್ ಪುನಗ ಪ್ರಶ್ನ ಚಿಂತನೆ ಇದಕ್ಕೊಂದೇನು ದೆತ್ತು ಸ್ಲ್ಯಾಬ್ ಬಂತು ದುಂಬು ರಡ್ಡು ಮಾಡುದ ಓಡುದ ಒಂದಿತ್ತು ದೆತ್ತು ಸ್ಲ್ಯಾಬ್ ಬಂತದ ಯಾವಂಡ ಇಂಚಿಗೆ ಆಯಜ್ಜಿ ಅತ್ತ ಕಟ್ನ ದುಂಬೆ ಕಟ್ಟದೆ ಬಟ್ ಆಯಜ್ಜಿ ಆಯ ಇಡೆ ಮುಟ್ಟ ಮಾತ್ರ ಇಂಚದ್ದೇನು ದೆಪ್ಪೋಲಿ ಬಂಡೆ ಅಂಚದ್ದೇನು ದೆತ್ತ ಟೈರಸ್ ರಡ್ಡು ಮಾಡ್ದ ಇತ್ತು ಒಂದು 20 ವರ್ಷ ದುಂಬು ಅಂಚಿಗೆ ಮೇನ್ ಇಲ್ಲ ಎಂಕಲ್ಲ ಇಂದು ಜಟಾಧಾರಿನ ಗುಡಿ ನೆಟ್ ಎಂಕ್ಲಂತ ಜಾಗ್ರತೆ ಪಡ ನಿಜವಾದ ಜಟಾಧಾರಿನ ಪಟ್ಟ ಮಾತ ಮೂಲ್ದಿ ಒಡೆ ಎಂಕ್ಲಂತ ಜಾಗ್ರತೆಗೆ ಸೇಫ್ಟಿಗೆ ಪಡು ಉಲ ಆಪಿದೆ ಇರ್ತೀವಿ ನಿಜವಾದ ರಕ್ತೇಶ್ವರನ ಸೇಫ್ಟಿಗೆ ಪಡ ಒಂಚೂರು ಓಪನ್ ಕೊಡ್ತೀವಿ ಅಂತ ಬಂದು ಪಡಬಡ ಅವಳು ಎಂಕ್ಲು ಮಂಚ ಮಾತಾಡ ನೇಮದಪ್ಪ ಇಡೆ ಕೊಂದತ್ತಿ ಅಲ್ಪರ್ದ ಕೊಂದತ್ತಿದ್ದು ತಂಬಿಲ ಪುರಾಪನೆ ಮೂಲಿ ಮುಲ್ಪರ್ದೆ ಪುರ ಪ್ರಾರ್ಥನೆ ಅಂತ ಕೂತಿಡೆ ಕೋಪನೆ ಮಾತ ಮುಲ್ಪರ್ದೆ ಅಲ್ಲ ಮೂಲೆ ಮೂಲೆ ಸೇಫ್ಟಿಗೆ ಮಾಡೋದು ಎಂಕ್ಲಾಗಿ ಇಂದು ಜಟಾಧಾರಿನ ಸ್ಥಾನ
ಸ್ಥಾನ ಮಂಡ ಸೇಫ್ಟಿಗೆ ದಿತ್ತನ ಜಡದರ್ನ ಸ್ಥಾನವು ನಿಜವಾದೊಂದು ರಕ್ತೇಶ್ವರನ ಸ್ಥಾನ ರಕ್ತೇಶ್ವರನ ಸೈಡ್ ಇದು ಜಡದಾರನ ಅಂದೇನು ಸೇಫ್ಟಿಗೆ ಪಡೆದು ಉಳಿದ ಮುಗಿತಾರೆ ನಿಜವ ಜಡದಾರನ ಸ್ಥಾನವು ಇದು ಜಡದಾರನ ಪಟ್ಟಲ ಆಯ್ದ ಮಣಿ ಮುಲ್ಪರ್ದು ಬಂಡಾರ ಮತ್ತೆ ಓಡೆ ಪೋಡ್ನ ಈ ಪಟ್ಟ ಆಯ್ದ ಮಣಿ ಆಪೇದ ಅಲ್ಪ ಪ್ರಾರ್ಥನೆ ಮಾಡ್ತು ಇದಾಡು ಬೊಕ್ಕ ರಕ್ತೇಶ್ವರಿ ಈಡೆ ಮುಟ್ಟ ಬರ್ರಂಡು ಉಲೈ ಬರ್ರಂಡು ಉಲೈ ಎದುರು ಜಾಲ್ಡು ನರ್ತನ ಅದು ಈಡೆ ಬರ್ರಂಡು ಈಡೆ ಬತ್ತದು ಎದುರು ಒಂಜಿ ನರ್ತನ ಅದು ಮೂಲೊಂಜಿ ಎಡ್ಡೆ ನಾಲ್ ಪಾತೆರ ಪಂಡದು ಬೊಕ್ಕ ಮುಲ್ಪರ್ದು ಬಿದೆ ಬಂದು ಬೊಕ್ಕ ಶೈವ ಪುರ ಉಲ ಗುತ್ತದ ಮೈನ್ ನೆಕ್ ನಡಿನಿಲ್ಲ ನಡಿನಿಲ್ಲ ಒಂದು ಓಪನ್ ಮಿತ್ರದು ವರ್ಷ ಬರೋದೇ ಮರ್ಯಾದಲ್ಲ ಮಾತ ಮಾತಲ್ಲ ಹೆಚ್ಚಿನ ಇಲ್ಲ ಮಾತ ಇಂಚಿನ ನಡಿನಿಲ್ಲ ಪಂಡ ನೆತ್ತ ಅಡಿಟ್ಟು ನಿಧಿ ಉಂಡು ಪ್ರತೀತಿ ಅಂತ ಇನ್ನು ಕಾಪುನೆ ಜಡದರ ರಕ್ತೇಶ್ವರ ಬತ್ತದು ಎನ್ನ ನಿಧಿ ಮೂಲ ಉಂಡಾದ ಬತ್ತ ಒಂಜಿ ಕಾಡು ಮುಟ್ಟುದ ಒಂಜಿ ಅವು ಶಬ್ದ ಆಯ್ಕೆ ಕೇಳುದ ಉಂಡುದ ಅರ್ಥ ಪ್ರತೀತಿ ಅಂಚ ಮೂಲೊಂಜಿ 5 ನಿಮಿಷ 5 ನರ್ತನ ಮುಖ ಆಡೆ ಬಾಕಿ ಜಪ್ಪಲ್ ದಾಲ್ ತೊಂದರೆ ದಾಲ್ ತೊಂದರೆ ಜಪ್ಪನೇ ದಾಲ್ ಅವ್ದಲ್ಲ ಅಂಚಿನ ದಾಲ್ ಅಂಚಿನ ದಾಲ ಪೋಪುಜೇರಿ ಮುಖ ಕೈದೆ ಕೆರೆ ಇದೆ ಕೆರೆ ದಾಲ ಅಸಾಲ್ ಚಾಯ್ತ್ನಕ್ಲಿ ಬರಬೇಕು ಉಲೈ ಬರಲಿ ಒಂದು ಇದೊಂಜಿ ಕೊರತಿನ ಎಗ್ಲೈನ್ ಕೊರತಿಲ್ಲ ಎರಡು ಮೂರು ಎಗ್ಲೈನ್ ಕಾಪುನೆ ಕೊರತಿಲ್ಲ ಅದೇ ಅಂಚಿಲ ಉಂಟು ಕೊರತಿನ ಅಡಿಗೆ ಮೂಲ ಕೊರತಿನ ಕತ್ತಿ ಮೂಲ ಹತ್ತಿಲ್ಲ ಇನ್ನೇ ಇಂದೊಂಜಿ ಕೋಣೆ ಸೈತ್ನ ಕ್ಲೈ ಬಲಸನ ಎಂಗ್ಲ ಸೈತ್ನ ಕ್ಲೈ ಆಟಿಡ ಬಲಸೇನೆ ಎಂಕ್ಲಿಗೆ ಎಂಕ್ಲ ವರ್ಷ ಪ್ರತಿ ನೇಮ ಆಪಣತ ಆ ನೇಮದ ಪ್ರಕಾರ 2ನೇ ದಿನ ತಾನಿ ರಾತ್ರಿ ಮುಳು ಸೈತ್ನ ಕ್ಲೈ ಬಲಸನ ಕುಟುಂಬ ಎಲ್ಲ ತೀರಿ ಇರಲ್ಲ ಏಪ ತೀರಿ ಇರಲ್ಲ ಅವು ಸಾವುದಾರಿ ದಾಖಲ ಅವಳ ಮಾತ ಅಕ್ಕಳ ಇಲ್ಲ 5 ಕುಟುಂಬ ಸೇರ್ಸವನೇ ವರ್ಷ ಬರ ಮುರಳಿ ಸೇರ್ಸ ಎಂಕ್ಲ ನೇಮದ 15 ನೇಮದ ಪರ್ಬ ಬುಕ್ಕಜಿ ಪರ್ಬಲ ಪೂರೊಂದು ಆಧುನಿಕ ಸೌಕರ್ಯ ಇಂಚಪ್ಪ ಇತ್ತಂಜಿ 20 ವರ್ಷದ ಮಲ್ತೊಂದು ಸ್ಟೈಲ್ ಇರ್ತದೆ ಮತ್ತೆ ಎಂಕ್ಲಂದು ಮತ್ತೆ ಮಲ್ತೊಂದು ನೇಮದ ಪಗ ಎಂಕ್ಲಿಗೆ ಮತ್ತೆ ಬೋಡಪ್ಪ ಸೌಕರ್ಯ ಬೇಸಿನ ನೀರು ದುಮ್ಮು ಪೂರ ಹೋಯ್ತದೆ ಮಂತ ವಾಟರ್ ಟ್ಯಾಂಕ್ ಪೂರ ಮಲ್ಕೊಂತ ವ್ಯವಸ್ಥೆ ಪೂರ ಮಲ್ತೊಂದು ಇದು ಪೂರ ಒಣಸಿಗೆ ಕುಳ್ಳುನ ಮೂಜಿ ದಿನ ಎಂಕ್ಲ ನೇಮದ ಪಗ ಎಂಕ್ಲೆ ಮೂಲ ಅನ್ನ ಸಂತರ್ಪಣೆ ಅವಡು ಮೂಜಿ ನಾಲ್ ಮಲ್ಲ ಅಣಸ ಅವಡು 200-300 ಜನ ಸೇರ್ಬೇರು ಒಟ್ಟಾರೆ ನೇಮದಪ್ಪ ಒಂಜಿ 1,000 ಜನ ಒಣಸ ಕುಟುಂಬದ ಊರ್ದಕ್ಲು ಕುಟುಂಬದ ದೂರದಕ್ಲು ಇಲ್ಲ ಕುಟುಂಬದಕ್ಲು ಮಾತಾಡ ಕುಟುಂಬ ಪುಟ್ನಕ್ಲು ಊರದಕ್ಲು ಮಾತಾಡ ಸೇರ್ ಆ ಗ್ರಾಮದ ಈ ಗ್ರಾಮದಕ್ಲು ಮಾತೆಲ್ಲ ಸೇರ್ಬೇಕು ಊರ ಮತ್ತೆ ಅಕ್ಕಳ ಒಲೆಂಟ್ ದಾಲ ಸಂಬಳಜ್ಜಿ ಪಂಜಕ್ಲ ಆಂಜನಕ್ಲ ಪಂಜ ಒಲೆಂಟ್ರದ ಎಂಕ್ಲ ದೈವ ಎಂಕ್ಲ ಇಲ್ಲ ಪ್ರೀತಿ ಹೆಮ್ಮೆ ಉಂಡು ಭೂತ ಮಿತ್ತು ಗೌರವ ಗೊತ್ತದ ಇಲ್ಲ ಬಾರಿ ಅಪರೂಪ ಅಂತ 4 ಜನ ಕುಳ್ಳುದ ಕಡೆ ಪುಣ 4 ಸೈಡ್ ದುಂಬುದ ಆ ಕಾಲದ ನಿತ್ತಲ ನೆಟ್ಟ ಕಡೆದ ಅಡಿಗೆ ಅನ್ಪೋರೆ ಗ್ರೈಂಡರ್ಲ ಹೊಂದರ್ಪ ಎಂಕ್ಲ ಮಲ್ಲ ಗ್ರೈಂಡರ್ ಹೊಂದರ್ಪ ಐತು ಕಡೆ ಪುಣ ಕ್ಲಿಯರ್ ಕಡೆ ಒಂದು ಅಡಿಗೆ ನೀನ್ ಅಡಿಗೆದ ತೆಂಗಿ ಅಡಿಗೆದ ಕೋಣೆ ಇದು ನೇಮದ ಪಕ್ಕಲ ಮೂಲೆ ಅಡಿಗೆ ನೇಮದಪ್ಪ ಮೂಲೆ ಅಡಿಗೆ ಪುರ ಮೂಲೆ ಅಪ್ಪಣೆ ಬೇತೆ ವ್ಯವಸ್ಥೆ ಮನ್ಪೇಜಿ ಶುರು ತಾನಿ ಒಂಜಿ ಹರಿಸೇವೆ ದಾನಿ ಬ್ರಾಣೇರ್ ಬರ್ತೇವೆ ಬ್ರಾಣೇರಿಗೆ ಒಂಜಿ ಒಣಸಾವಡ ಬ್ರಾಣೇರ್ ದಾನಿ ಮನ್ಪಬೇಕು ಹರಿಸೇವೆ ದಾನಿ ಮುಡಿ ಕುಸಿದ ಹರಿಸೇವೆ ದಾನಿ ಒಂಜಿ 150 ಜನ ಬರ್ತಾರೆ ಐಕೆ ಬ್ರಾಣೇರ್ ಕೊಂತ ಬ್ರಾಣೇರ್ ಪಿದ ಅಡಿಗೆ ಹಾಕ್ತಾರೆ ಬ್ರಾಣೇರ್ಲ ಅಂತ ಏನು ಬರ್ತಾಗ ಒಣಸ ಹಾಕ್ಬೇಕು ಪೂರ ಎಂಕಲ್ ಅನ್ನಕ್ಕೆ ವೆಜ್ ಆವಡುದು ನಾನ್ ವೆಜ್ ಈ ಬಾರಿ ಬಲ್ಲಿ ಯಾರು ಬಾರಿ
ನೇಮದ ಪಕ್ಕ ನಾನ್ ವೆಜ್ చెప్పుకున్న ಪಕ್ಕ ಸುರುತಾನಿ ಮಾತ್ರೆ ಹರಿಸೇವದಾನಿ ಒಂಜಿ ಮಧ್ಯಾಹ್ನ ಬ್ರಾಣೆ ಬ್ರಾಣೆ అని ಕತ್ತಲೆಗೆ ತಿಬರಿ ಬಲ್ಲೆ ರಾವಡಿ ತಿಬರಿ ಬಲ್ಲೆ ಮೈನ್ ತೌತದ ವಿಲೇಜ್ ತಿಬರಿ ಬಲ್ಲೆ ಯಾರು ಉಪ್ಪಾಡು ಅವು ಪಾರಂಪರಿಕ ಆತ 5 ಹೆಚ್ಚದ ಕಚ್ಚಿಂಜಿ ಇಜ್ಜಿ ಆತ ಐಕ್ಲೆ ಇಂಚಿನಟ್ಲೆ ಮನ್ಪುನೆ ಮನ ಕ್ರಮಂಡ ಐಕ್ ಒಂದತೆ ಅದು ದುಂಬರ್ ದೆಂಚಿ ಬತ್ತನ ಅಂದನ್ ಒಪ್ಪಲಿಗೆ ದಿಪ್ಪ ಪ್ರತಿ ಮೂಟ ಗ್ರಾಮದಕ್ಲೆಲ್ಲ ಒಂಜಿ ಚಾಕರಿ ಉಂಟು ಸುಮಾರು ಒಂಜಿ 100 ವರ್ಷದ 80 ಜನ ಮಾತ ಇತ್ತರಿಗೆ ಅಂದ ಫ್ಯಾಮಿಲಿ ಅಪವಾದ ವಾಸ ಒಂಜಿ ರೂಮ್ ರೂಮ್ಸ್ ಇತ್ತು ರೂಮ್ಸ್ ಐಟ್ ಮಾತ ಪಾತ್ರೆ ಸಾಮಾನು ಮಾತಾಡು ಬೊಕೊಂದೊಂಜಿ ಉಜ್ಜಾಲ್ ಇಂದು ದಯ ಬಂಡ ಭಾರಿ ಬರ್ಸ ಬಣ್ಣಗ ಮರಿಯಲೋಡು ಮಲ್ಲ ಬಲ್ಲ ಬಣ್ಣಗ ಉಲೈ ಬರ್ಕೊಂಡು ನೀವು ಅವು ಸಾಧಾರಣ ಉಲೈ ಬರ್ಪುನ ಎಂಕ್ಲೆ ಗೊತ್ತುಂಟು ವಸಂತ ಎಂಕ್ಲೆ ಗೊತ್ತುಂಟು ಸಾಧಾರಣ ಅಂಚಿನ ಆಪತ್ಕಾಲ ಬಣ್ಣಗ ಆ ಪಟ್ಟವನ್ನು ದೆತ್ತದು ತಂತಿರ್ನ ಆದೇಶ ಜನ ಎಂಕ್ಲೆ ಪೊಗ್ಗೆರೆ ಇದ್ದೀರಲ್ಲ ಐತೆ ಪೊಗ್ಗುನ ಒಂಜಿ ಆಯ್ತಾ ಒಂಜಿ ಜಡದಾರಿನ ಒಂಜಿ ಪೂಜಾರಿ ಇಲ್ಲ ಎಣ್ಣೆ ಹೋಗೋದು ಬೇಟೆ ಎಲ್ಲ ಹೋಗಿ ಆಪತ್ಕಾಲ ಬಣ್ಣಗ ಆ ಟೈಮ್ ಆ ಪೊರ್ತುಗಾನಾಗ ಪೂಜಾರಿ ಲೆಪ್ಪಿರ ಎಂಕ್ಲು ಕುಟುಂಬದಕ್ಲೆ ಇರಲ್ಲ ಮೀದು ಒಂಜಿ ಪ್ರಾರ್ಥನೆ ಅಂತ ಉಲೈ ಪೊಗ್ಗದು ಆ ಪಟ್ಟವನ್ನು ಕೊಂದಕ್ಕೆ ಮುಗಿಯಾರೆ ಮುಖ ಬಲ್ಲ ಜತ್ತನೆ ಇರುಕ ಬರ್ಪು ಅಂತ ಪ್ರಸಂಗ ಬರ್ಪು ಇತ್ತು 4 ವರ್ಷದ ತುಂಬಾರ ಬರ್ತಾನೆ ಇದು ಉಲೈ ಬಿಟ್ಟ ಬರ್ತಾನೆ ಆಯ್ತಲ್ಲ ಹೋಗುದು ಉಲೈ ಬಣ್ಣನೇ ಎಂಕ್ಲೆ ಬಿಟ್ಟಿದ್ಯಾ ಈ ವರ್ಷ ಭಾರಿ ಅಪರೂಪ ಈ ವರ್ಷ ಮಸ್ತ್ ಬರ್ಸ ಈ ವರ್ಷ ಬರ್ಸ ಬತ್ತ ನಾಡ ಬೈಜಿ ಅದೇ ಮಟ್ಟ ಸಾಧಾರಣ ಜಾಲ ಮುಟ್ಟ ಆಯ್ತು ನಿಮ್ಗೆ ಬೈ ಮಟ್ಟ ಬೈಜಿ ಗುರ್ತುಕು ದೀಪ ದೀಪನ ಜಾಗ ತಾಪಿದ ಗ್ರಾಮಗೂ ಬಂಡಾರಪೋನ ಬಿಟ್ಲಗು ಬಂಡಾರಪೋನಾಗ ಮಾತ ಈ ಪಟ್ಟನು ನೆತ್ತಲೈ ನೆತ್ತ ದೀದು రెండు ತುಮ್ಮನ ನೆತ್ತ ಹಾಕ್ಲೆ ಉಳ್ಳೆ ಹಾಕಿ ಮೂಲ್ಯನ ಹಾಕೊಳ್ಳಿ ವರ್ಗದವೆ ಪರಂಪರಾಗತ ಬರ್ತದೆ ಜನ ಬರ್ತಾರೆ 2-3 ಜನ ಬರ್ತಾರೆ ತಾಂಗೂಡ ನೆಟ್ಟು ದೀದು ಅಲಂಕಾರಪುರ ಮಲ್ಪೇರ ಜಡದಾರಿನ ಪೂಜಾರಿಲ ಮೂಲ್ಯನ ಬಳೆ ಹಾಕ್ಲಿಗೆ ಕೊಂಚ ಜಡದಾರಿ ಬೆಳ್ಚವಾಡಿ ಬೇತಿನುಂಡು ಅವು ಪೂಜಾರಿ ನಕಲು ಬಿಲ್ಲವ ಸಮಾಜ ಉಲೈ ಬರ್ರಾಜಿ ಜಡದಾರಿಗೆ ಪೂಜಾರಿ ಜಡದಾರಿ ಬೆಳ್ಚವಾಡಿ ಎರಡು ಪಂಡ ಆಯ್ದ ಮಣಿ ಮಾತ ದೆತ್ತು ಕೊರಿಯರ ಪೂಜಾರಿ ಅಲ್ಪ ಬೂಟಗು ಮಾತ ಮನ್ಚಿಟ್ಟು ಮಾತ ಅಂಚಿ ಪೋನ ಮನ್ಚಿಟ್ಟು ಅಪ್ಪನೇ ಜಡದಾರಿ ಬೆಳ್ಚವಾಡಿ ಅವು ಬಿಲ್ಲವ ಸಮಾಜ ಇನ್ನು ಪೂಜಾರಿನ ಹಾಕಲು ಜಡದಾರಿ ಪೂಜಾರಿನ ಪನ್ನಲ್ಲ ಹಾಕಲು ಮೂಲ್ಯನ ಜಾತಿ ಮುದ ಕಾಲದ ಬಣ എന്നിട്ട് ಸಾಂಸ್ಕೃತಿಕ ಕಾರ್ಯಕ್ರಮ ರಾವಂದಿತ್ತದ ಸಾಂಸ್ಕೃತಿಕ ಕಾರ್ಯಕ್ರಮದಲ್ಲ ಅಂಚವರಾತನ ಅವರ ಹರಿಕತೆ ನನ್ನವರಾತನ ಭೂಮಿ ಭಾರಿ ಭೂಮಿ ಈ ಭೂತದ ಪದರ್ನ 500 ಎಕರೆ ಜಾಗ ಉಂಟು ಒಂದು ಎಂಕ್ಲ ಐಟ್ ಬೆನ್ನಿವಂತ ಒಂದು ತೋಟ ಉಂಟು ಬೆನ್ನಿವಂತ ಜೊತೆಗೆ ನೆಕ್ಕೆ ವಿನಿಯೋಗ ಮಾಡ್ತಾರೆ ಇಂದು ದಾಲ ಭೂತಗೂ ಸಂಬಂಧ ಪಟ್ಟನಾತು ಬಟ್ ಎಂಕ್ಲ ಒಂಜಿ ಚಿಕ್ಕಮ್ಮನಕಲು ಒಂಜಿ ಕವರ್ ದಕ್ಕಲು ಆ ಕಾಲಡು ಮಸ್ತ್ ಜನ ಒಪ್ಪನಾಗ ವಾಸ ಕೂಡ ಅನುಕೂಲ ಪಡೋದು ಒಂಜಿ ಕವರ್ ದಕ್ಕಲು ಕಟ್ನ ಇಲ್ಲ ಇತರ ಆ ಕವರ್ ದಕ್ಕಲು ಮತ್ತೆ ನಗುಲೆ ನೇಮದ ಪಾತ್ ನಗುಲೆ ಇಪ್ಪೇರು ಇತ್ತಲ್ಲ ಹನ್ನೊಂದು ಅವೇ ಮುಂದುವರಿಸೋದು ನೇಮದ ಪತ್ತೆ ಜಾಗ ಮತ್ತೆ ಯಾವ ಜಾಗ ಆ ಕವರ್ ದಕ್ಕಲು ಅವಳೇದು ಒಂಜಿ ಕವರ್ ದಕ್ಕಲು ಹಂಚಿರುಳ್ಳೇದು ಅಂದೆ ಅಲ್ಲ ಮಾತ ವ್ಯವಸ್ಥೆ ಉಂಟು ನೆಟ್ಲ ಉಂಡ ಇಟ್ಲ ಪೂರ ಇತ್ತದ ಬಡಪನ ವ್ಯವಸ್ಥೆ ಉಂಟು ದೇವಂಡ ಈ ಇಲ್ಲದ ಉಲ ಈ ಟಾಯ್ಲೆಟ್ ಬಾತ್ರೂಮ್ ಅಂತ ಇತ್ತೆಂಕ್ಲು ಎಣ್ಣೆ ಕಟ್ಟಾಯಿನ ಎಂಕ್ಲ ಎನ್ನ ಅಮ್ಮನ ಜೋಕ್ಲ ಎಂಕ್ಲ ಕವರ್ ಬಿತ್ತರ ನೆಟ್ಟು ಟಾಯ್ಲೆಟ್ ಬಾತ್ರೂಮ್ ಐಟು ಟಾಯ್ಲೆಟ್ ಬಾತ್ರೂಮ್ ವ್ಯವಸ್ಥೆ ಐತಲ್ಲ ಇದಲ್ಲ
ಇದು ಆಧುನಿಕ ವ್ಯವಸ್ಥೆ ಮಾತ್ರ ಆಧುನಿಕ ವ್ಯವಸ್ಥೆ ಈ ಮೂಜಿ ಇಲ್ಲಲ್ಲ ಉಂಟು ಅಂಚೆ ಮೂಜಿ ಕವರ್ ದಾಕ್ಲಿಕ್ಕೆ ಬತ್ತನ ಮತ್ತೆ ಹಾಕಲ ಎಂಕಲ ಎಂಕಲ ನೆಟ್ಟು ಮತ್ತೆ ಒಂಜಿ ಮೂಜಿ 4 ದಿನ ಮೂಲೆಪ್ಪು ಅತ್ತ ನೇಮದ ಪದ ಮೂಲೆಪ್ಪು ಮತ್ತೆ ಮಾತೆಲ್ಲ ಬರೋಡು ಬತ್ತನ ಮೂಲೆಪ್ಪು ಎಂಕಲ ಎಂಕಲ ನೆಟ್ಟು ಜೊತೆಗೆ ಎರಡು ಬಿನ್ನೆಲ್ಲ ಮತ್ತೆ ಬರ್ಪೇರು ಬತ್ತನ ಮತ್ತೆ ವ್ಯವಸ್ಥೆಗೆ ಇತ್ತೆ ವ್ಯವಸ್ಥೆಗೆ ದಾಲ್ ತೊಂದರೆ ಅಟ್ಯಾಚ್ ಟಾಯ್ಲೆಟ್ ಬಾತ್ರೂಮ್ ಮಾಡ ಇದು ದುಂಬು ಇತ್ತೆ ಮಂತನ ದುಂಬು ಇಜ್ಜಾನ್ ದುಂಬ ನೆಟ್ಟು ಇಟ್ಲಜ್ಜಾನ್ ದುಂಬು ಒಂಜಿ ಟಾಯ್ಲೆಟ್ ಮಾತ್ರ ಮೂಲಿತ್ತು ಜನರಲ್ ಜೆತ್ತದ ಎಂಕ್ಲ ಇತ್ತೆ ಪೂರ ವ್ಯತೆ ವ್ಯತೆ ಮಾಡ್ಕೊಂಡೆ ಮಸ್ತ್ ಕೈ ಕಂಜಿ ಪೂರ ಇತ್ತಂದು ಬಾಕಿದೆ ಪೂರ ಇತ್ತು ಕೈ ಕಂಜಿ ಇಜ್ಜಿ 10 ಎಕರೆ ಭೂಮಿ ಇತ್ತು ದುಂಬು ಗೇಣಿ ಅದು ಇತ್ತು ನೇಮದಪ್ಪ ಮಾತ ಅಲ್ಪದ ಗೇಣಿ ದೈವದ ವಿನಿಯೋಗ ಹೊಡೆದು ಕಾಣ್ತದೆ ಭೂಮಸೂದೆ 75,000 ಭೂಮಸೂದೆವನ್ನ ಮಾತ ಪೋಂಡು ದನಿಯೋ ಕೇಳಿ ಪೋಂಡು ಇತ್ತೊಂದು 500 ಎಕರೆ ಜಾಗ ಮುಳು ಇಂದು ನಿಜವಾದ ಎನ್ನ ಅಮ್ಮ ಶೇರ್ ಮಾಡ್ತಾನೆ ಕುಟುಂಬದ ಪಾಲನೆ ಎನ್ನ ಅಮ್ಮನ ಪಾಲ್ಗೆ ಬರ್ತಾನೆ ಎನ್ನ ಅಮ್ಮ ಬೇತ ಕೊಡಿಲ್ಲ ಮಸ್ತ್ ಜಾಗ ಇತ್ತಂದು ಅಂಚೆ ಇಲ್ಲದ ಕೈತಲ್ ಇತ್ತು ಎನ್ನಮ್ಮ ಕೋಲಾರ ಕಮಲ ಅಂದ ಕೋಲಾರ ಕಮಲ ಮಂದಿ ಆರು ಬಡುಗಾರು ಆರೆಗೆ ಮುಲ್ಪ ಬತ್ತನ ಜಾಗ 500 ಎಕರೆ ಜಾಗ ನಾನು ದುಮ್ಮದ ಕರಡಿ ಎನ್ನ ಜೋಕ್ಲಿಗಿಂದ ನಳಪಾಯರ ಬಂಗಾಪನ ಕೊಡ್ತೀವಿ ಬಾರಿ ಮುಂದಾಲೋಚನೆ ಮಾಡಿ ಭೂತದ ಪದಾರ್ಥ ಬೇರೆ ಇತ್ತಲ್ಲ ಎಂಕಲ್ ನಾನು ವಿಲೇಜ್ ಆಫೀಸರು ಬಾಡೂರು ಜಟದಾರಿಂದ ಉಳ್ಳೇನೆ ಈ 500 ಎಕರೆ ಜಾಗ ಅವು ಏರ್ ನಡಪಾವೇ ರಕಲು ಎನ್ನ ಇತ್ತೆಂಕ್ಲು ನಡಪಾವ ಎನ್ನ ಅಣ್ಣೆ ಜಮನ ಇವಾಗ ಐಕೆ ಬಾಡೂರು ರಾಮೇಶ್ ಇಟ್ಟು ಮಸ್ತ್ ವರ್ಷ ಆಡಳಿತ ಮಾಡ್ತಾನೆ ಮಸ್ತ್ ಕಾರ್ಬಾರ್ ಮಾಡ್ತಾನೆ ಆರೈನು ನೆತ್ತು ವಿನಿಯೋಗ ಮಾಡ್ತಾರೆ ಇತ್ತೆಂಕ್ಲಿಗೆ ಎನ್ನಮ್ಮ ಜಾಗೆ ಬಿಡ್ ನಾನು ಭೂತ ಬಿಡೋದು ಬಿಡ್ ನಾನು ಎಂಕ್ಲ ಹಾರದು ಬೇಕಂದ್ರೆ ಏರ್ ನಡಪಾವಿರ ಎಂಕ್ಲನ ಸೊತ್ತು ಅಮ್ಮನ ಸೊತ್ತ ಭೂತದ ಪದಾರ್ಥ ಅಮ್ಮ ಬರೇ ಏರ್ ಭೂತ ನಡಪಾವಿರ ಅಂತ 500 ಎಕರೆ ಜಾಗ ಅಂತ ತೋಟದಿತ್ತ ಮತ್ತೆ ಕಣ್ಣದ ಮೂಲ ಮತ್ತೆ ಬೆನ್ನಿ ಮಾಡ್ತಾರೆ ಮತ್ತೆ ಕೊಡ್ತೇವೆ ಕಂಡ ತೋಟ ಪೂರ ಸೇರಿದೆ 500 ಎಕರೆ ಕಂಡದ ತೋಟದ ಮಾ ಸೇರು ಒಂಚೂರು ಮಿತ್ತುಂಡು ಆಯ್ತು ಇಂದೇನು ಕಂಡ ಒಂದು ಬೆನ್ನಿ ಹಾಕೊಂಡು 5 ಮುಲ್ಪದಾಕ್ಲೆ ಪರಿಸರದಾಗ್ಲೆ ಮಲ್ಪೇರು ಅಕ್ಕಳು ಎಂಕಲ ಮೈ ಮೇಲೆ ಅಪ್ಪಾಗ ವರ್ಷ ಬಂತು ಅಂತೆ ಅರಿ ಮಾತ ಕೊಡ್ತೇವೆ ಆಪಿದ ತೋಟ ಅಕ್ಲಿಗೆ ಅಕ್ಲೊಂದು ಜೀತ ಕೊಡ್ತೇನೆ ಯಾನ್ ಪಂಡ್ರೆ ಜೀತ ಕೊರಡು ಪಂಡ್ರೆ ಅಕ್ಲೊಂದು ದೈವದ ಬಚ್ಚ ಏನ್ ಪನ್ನೆ ನಿಖಲ್ ಮಲ್ಪಲೆ ದೈವಗೂ ನಿಖಲ್ ಕೊರ್ಲಿ ಅಕ್ಲು ಮಾಡ್ಕೊಂಡು ಪಾತ್ರ ಪ್ರಕಾರ ಈತ ಕೊರಡು ಪಾತ್ರ ಈತ ಗೇಣಿ ಕೊರಡು ಗೇಣಿ ಅತ್ತು ನಿಖಲ್ ಮಲ್ಪಲೆ ದೈವ ಕೊರ್ಲಿ ನನ್ನ ಪಾತ್ರ ಅಂತೀನಿ ಅಕ್ಲು ಭಕ್ತಿರು ಕೊರ್ಪೆ ಯಾನ್ ಏತಂದಿಗೆ ಏನ್ ಬೇಕು ಅಕ್ಲೆ ಕಣತ ಕೊಡ್ತೇನೆ ಈತ ಕೊರಪಣ್ಣ ದುಂಬೆ ಹೊಂಟೇರು ಆಯ್ತು ನೈಟ್ ಒಂದು ಯಾಜ್ ನುದ್ದಾಯಿ ಅವು 20 ವರ್ಷ ದುಂಬೆ ಎಂಕ್ಲ ದೀಪಾಯಿನಿ ದುಂಬ ಅವಳ ಕಂಡೋನಿ ಆಯ್ತೇವೆ ಹಾಪಡೋಗಿ ಆ 7 ಕ್ವಿಂಟಲ್ ಬಜ್ಜಿ 2 ಲಕ್ಷ ಮುಟ್ಟ ಖರ್ಚು ಉಂಟು ವರ್ಷಗೂ పండి ప్రకారం దైవాలను నేమాతే ఖర్చులు ఉండు ನಮ್ಗೆ ನಾನು ಮಲ್ಲ ಒಣಸಾವಡು ఒక చాకిరి దక్కలు భూతాలు మాతాన 2 లక్ష రూపాయలు కూడా దైవ కట్టనక్లే అనిచెనిదు ದುಮ್ಮದ ಲೆಕ್ಕ ಮಾತ ದುಮ್ಮ ಮಾತ ಬಾರ್ ಬರುಂತಾನೆ ಇತ್ತು ದುಡ್ಡೇ ಬರುತ್ತೆ ಬಾರು ಯಾರಿ ಮತ್ತೆ ಎಲ್ಲ ಬರ್ತಿತ್ತು ಒಕ್ಕ ಇತ್ತೆ ತೇಜಮಾನಿ ಬಾಡೂರು ಕುಂಜಣ್ಣ ಮಂಡಾರಿ ಎನ್ನ ಅಣ್ಣ ಐಕ್ ದುಮ್ ಬಾಡೂರು ರಾಮೇಶ್ ಶೆಟ್ಟಿ ಇತ್ತರು ಎನ್ನ ಅಪ್ಪನ ಸಮ್ಮಲೆ ಅವ್ರು ಮಸ್ತ್ ವರ್ಷ ಇತ್ತು ಮಸ್ತ್ ವರ್ಷ ಅಣ್ಣ ಮುಜಿನಾಲ್ ಯಜಮಾನ್ರ ನಕ್ಲ ಕಾರ್ಬಾರ್ ಆರೇ ಮಾಡ್ತಾರೆ ಐಕ್ ದುಮ್ದು ಯಜಮಾನ್ರ ನಕ್ಲ ಅಂತ ಆತು ನೀವು ಶಾರ್ಪ್ ಜಾಣ ಅದ ಬಾಡೂರು ರಾಮೇಶ್ ಶೆಟ್ಟಿ ಮುಜಿನಾಲ್ ಯಜಮಾನ್ರ ನಕ್ಲ ಕಾರ್ಬಾರ್ ಆರೇ ಮಾಡ್ತೀವಿ ಆರೇ ಯಜಮಾನ್ರ ಆಪನಿಗೆ ದುಂಬದ ಯಜಮಾನ್ರ ನಕ್ಲ ಪೂರ ನಡಪ ಅಂತಾನೆ ಯಾರು ರಾಮೇಶ್ ಶೆಟ್ಟಿ ಅರ್ಲ ತೀರ್ಪೋಯ್ರು 96ನೇ ಸೌಡ ಅರ್ಲ ತೀರ್ಪೋಯ್ರು ನಿಜಕ್ಕೂ ಕುಡ್ಲಾಡ್ ಉಳ್ಳೇದು ಈ ಗುತ್ತದ ಒಂದು ತೋನ್ನ ಮಾತ ಎಂಚಾವು ಅಲಿಯಕಟ್ಟು ಸಂತಾನ ಪ್ರಕಾರ ಬರ್ಬುಡ ಮಕ್ಕಳ ಸಂತಾನ ಮಕ್ಕಳ ಕಟ್ಟಿ ಎಂಕ್ಲಿ ಅಲಿಯಕಟ್ಟು ಎಂಕ್ಲಿ ಅಲಿಯಕಟ್ಟ ಪ್ರಕಾರ ರಾಮೇಶ್ ಶೆಟ್ಟಿ ಕಾಸು 60 ತನಕಲೇ ಇರ್ಲಜ್ಜ ಅಂಚೆ ಎಂಕ್ಲೇ ಬತ್ತನ ಮರಮಲ್ನ ಜೋಕ್ಲಿ ಪುಳ್ಳಿಯಲ್ಲೇ ಬರ್ತಾನೆ 60 ಇರ್ಲಜ್ಜ 6 ಮರಮಲ್ ನಾನು ಎಂಕ್ಲೇ ಬರ್ತಾನೆ ಪುಳ್ಳಿಯಲ್ಲಿ ಎಂಕ್ಲೇ ಮೆಗಿ ಬಲ ಇಲ್ಲ ಚಿಕ್ಕ ಮನ ಜೋಕ್ಲು ಎಂಕ್ಲನ ಬೊಕ್ಕಂಚಾಪುಡು ಏರಿ ಗೊತ್ತು ಅಲ್ಲಿ ಬದಲ ಅದೇ ಇಜ್ಜನ 60 ಉಂಡೆ ರಾಮೇಶ್ ಶೆಟ್ಟಿಗೆ 60 ಇಜ್ಜನ್ ನೇರದವರ ಮರಾಠಿ ಮರ್ಮಲಲ್ಲಿ ಮಾತ್ರ ಅವು 60 ಜನ ಪುಳ್ಳಿಯಲ್ಲೇ ಬರ್ತಾರೆ ಮರ್ಮಲ ಜೋಕ್ಲಿ ಬರ್ತಾನೆ ಮರ್ಮಲ ಜೋಕ್ಲಿ ಎಂಕ್ಲ ಬೊಕ್ಕ ಕುಡ್ಲ ಬೊಕ್ಕೊಂಜಿ ಅನ್ನ ಚಿಕ್ಕ ಮನ ಜೋಕ್ಲು ಒಟ್ಟೊಡದು ಕುಟುಂಬದಾಗ್ಲೇ ಈಗ ಮುಟ್ಟ ಎಂಕ್ಲ ಕುಟುಂಬ ನಡಬಹುದು ನನ್ನ ದುಂಬದ ಕತೆ ದೇವರಿಗೆ ಗೊತ್ತು ದೈವ ಇಂಚ ಸಾಧಿದೋ ಜವನ ಇತ್ತದ ಯಜಮಾನ್ರು ಬಾಡೂರು ಕುಂಜಣ್ಣ ಮಾಡ್ರಿ ಎನ್ನಣ್ಣಿ ಬೊಕ್ಕ ಐಕ್ ದುಂಬ ಎಂಕ್ಲ ಬಾಡೂರು ರಾಮೇಶ್ ಶೆಟ್ಟಿ ఉంది ಐಕ್ ದುಂಬು ಬಾಡೂರು ತಿಮ್ಮಣ್ಣ ಆಳ್ವೇರು ಅಂತ పేరు ಅದನ್ನ ಮತ್ತೆ ಅಂತ ಐಕ್ ದುಂಬು ಬಾಡೂರು ಬಂಡಾರಿ ಆಳ್ವೇರು ಅಂತ ಆರೆಲ್ಲ ದೂತೆ ಇಲ್ಲ ಐಕ್ ದುಂಬುದಾರ ಬಾಡೂರು ಸುಬ್ಬಣ್ಣ ಆಳ್ವೇರು ಅಂತಾರೆ ಜಮನ ಆರೇನು ಯಾನ್ ತೂತಿದ್ವಿ ಅದು ಏತನೇ ತಲವಾರು ಅವು ಸಾಧಾರಣ ಒಂಜಿ
40ನೇ ಇಸವಿ ಮಿನಿ ಅದು 30-40ನೇ ಇಸವಿ ಅಂಚ ಅದು ಅವ ಏತ ತಲೆಮಾರು ಯಾರು ಇರ್ಬೋದು ಯಾನೆ ಯಜಮಾಟನಕ್ಲೇನು ತೂಯಿನೇ 1 2 3 4 5 5 ಯಜಮಾಟನಕ್ಲೇ ಅಂತ ಇತ್ತದ ಯಜಮಾಟಲ ಸೇರಿದು ಇರ್ದೊಬ್ಬನ ಐನದ ಐಕು ದುಂಬದಾರನಿ ಅಂತ ತೂತುಜಿ ಕೇಂದು ಗೊತ್ತೊಂದು ಗೊತ್ತುಜಿ ಐಕು ದುಂಬಲೆ ಗೊತ್ತುಜಿ ಅದೇ ಮೊದಲ ಪನ್ನ ಪ್ರಕಾರ ಮೊಲ್ತ ಸಂಪ್ರದಾಯ ಮತ್ತು ದುಂಬದಲೆಕ್ಕನೇ ದುಂಬದಲೆಕ್ಕನೆ ಮುಲ್ಪ ಹೊಸತ್ತು ಯಜಮಾನಿ ಒರಿ ಯಜಮಾನ ಕಾಲ ಕರಿಬೇಕ ಹೊಸ ಯಜಮಾನಿ ಆನಗ ಆ ಕಡಗ ದೀಪನೆಗಳ ನೇಮದಾನೇ ದೀಪನೆ ಬಳೆ ದೀಪನೆಗಳ ಬಳೆ ಸರಪಳಿ ಅವು ಇಚ್ಚಲಂ ಪಡೆದಕ್ಕೂ ಬರೋದು ಎನ್ನ ಅಣ್ಣಗ ತುಂಬದ ಇಚ್ಚಲಂ ಪಡೆದ ತೀರ್ಬೋತಿರುತ್ತೆ ಐ ರಾಮರೈಕು ರಾಮರೈಕ್ಲು ಬರ್ತದೆ ಬೆಳೆದಿತ್ತು ಇಚ್ಚಲಂ ಪಡೆದಕ್ಲೇ ದೀವೋಡು ಬಾಡೂರ್ದಕ್ಲೇ ಬಳೆ ದೀಪನೆ ಇಚ್ಚಲಂ ಪಡೆದ ಇಚ್ಚಲಂ ಪಡೆದಕ್ಲು ಅಕ್ಲು ಸೀಮೆದ ಗುರಿ ಕಾರಣ ದುಂಬುರು ಸೀಮೆದ ಗುರಿ ಕಾರಣ ಕುಂಬಳ ಸೀಮೆದ ಗುರಿ ಕಾರಣ ಅಂಚ ಅಕ್ಲೇ ದೀವೋಡು ಬರ್ತದು ರಾಮರೈಕ್ಲು ಎನ್ನ ಅಣ್ಣಗದಿ ಎನ್ನ ಅಣ್ಣೆ 2009 ಅಣ್ಣ ಬೆಳೆದಿದೆ ಎಂಕ್ಲೆಗ್ ಬಾಡೂರು ಗ್ರಾಮಗೂ ಬ್ರಾಹ್ಮಣ ಮನೆತನದ ಗುರಿಕಾರ ಉಳ್ಳೇರು ಅವು ನೆರಿಯ ಗುರಿಕಾರ ನೆರಿಯ ಮನೆತನದ ಇತ್ತೆ ಮಂತ್ರಿ ಮನೆತನದಾರ ಅವು ಗುರಿಕಾರ ಮನೆ ತಂತ್ರಿ ಆಗ್ತಾರೆ ಆರು ಗುರಿಕಾರ ಮನೆ ಅವು 2 ಗ್ರಾಮಗೂ ಆ ಗ್ರಾಮಗೂ ಎಡಕಾನದ ಬ್ರಾಹ್ಮಣ ವರ್ಗದಕ್ಕೂ ಈ ಗ್ರಾಮಗೂ ಎಂಕ್ಲಿಗೆ ನೆರಿಯ ಗುರಿಕಾರ ಇತ್ತೆ ರಿಟೈರ್ಡ್ ಮಾಸ್ಟರ್ ಧರ್ಮರ್ಕದ ನೆರಿಯ ಹೆಗಡೆ ಲಕ್ಷ್ಮಣ ಭಟ್ 6 ಎಂಕ್ಲ ಗುರಿಕಾರು 6 ಎಂಕ್ಲ ಹೆಂಚಿನ ಕಾರ್ಯಕ್ರಮ ಇದೆ ಬರೋಡು ಮತ್ತೆ ಎಂಕ್ಲ ದೇವಡ್ಲ ಭಂಡಾರ ಪೌಂಡ್ 6 ಬರೋಡು 6 ಬತ್ತ ಪ್ರಾರ್ಥನೆ ಮಾಡ್ತದೆ ಭಂಡಾರ ದೆಪ್ಪು ಆರ್ನ ಮುಖಾಂತರ ಪ್ರತಿ ಒಂದು ಎಂಕಲ್ನ ಮುಂದಿನ ತನೆ ಮಗ 6 ಬರೋಡು 6 ಬತ್ತ ಪ್ರತಿಯೊಂದು 6ನ ನಿರ್ದೇಶ ಪ್ರಕಾರ ಎಂಕಲ್ನ ಕಾರ್ಯಕ್ರಮ ಪೂರ್ಣ ನಡಪು ಪ್ರಾರ್ಥನೆ ಮಾಡ್ಬಿಡಾರು ಪ್ರಾರ್ಥನೆ ಮಾಡ್ಬಾರ್ದು ಎಂಕಲ್ನ ಕಾರ್ಯಕ್ರಮ ದುಂಬ ಹೋಗಿ ಆ ಗ್ರಾಮಕ್ಕೆ ಭಂಡಾರ ಫೋನಾಗಲ್ಲ ಮುಲ್ಪರ್ದ 6 ಬರ್ತದೆ ಪ್ರಾರ್ಥನೆ ಮಾಡ್ತದೆ ತಂದೆ ಹಿಂದೆ ಬರು ಅದು ತಂತ್ರಿ ನಿರ್ದೇಶನ ತಂತ್ರಿಯಿಂದ ಮುಳು ತಂತ್ರಿಗೆ ಉಡಾಲ್ಬಿಡು ಪ್ರಕಾಶ್ ಕಡಮಣ್ಣ ಇರು 6 ವರ್ಷಗೂ ಎಂಕಲ ನೇಮದಪ್ಪ ಕಾಂಡೆ ಒಂಜಿ ಗಣವಮ್ಮ ಒಂಜಿ ಬ್ರಹ್ಮರಾಕ್ಷಸನ ಒಂಜಿ ಕಾರ್ಯಕ್ರಮ ಇರೋಂಡು ಅವು 6 ಬತ್ತದ ಒಂಜಿ ಮೂಲು ಕಾಂಡೆ ಗಣವಮ್ಮ 5 ಕೊಂಚ ನವಕ ತಂಬಿಲ ಅಷ್ಟ ಒಂಜಿ ನವಕ ತಂಬಿಲ ಅವಳು ಆದ ದೈವಲಿ ನವಕ ತಂಬಿಲ ಆದ ಆ ಬ್ರಹ್ಮರಾಕ್ಷಸನ ಒಂಜಿ ಕ್ರಮ ಉಂಡು ಐದು ಮಲ್ತದ್ದು ಅರ್ಬೋತಿರು ಉಳ್ಳಾಲ್ಬೂಡು ಪ್ರಕಾಶ್ ಕಡಮಣ್ಣ ಇರು ಉಳ್ಳಾಳೆದಾಳ್ತದೆ 6ಲ ಬರೋದು ಇಲ್ಲಿ ನೇಮದಪ್ಪ ಬಾಡೂರು ಚಾವಡಿ ಉಂಡು ಅವಳು ಅದೇ ಒಂದು ಜಡದಾರನ ಗುಡಿ ಉಂಡು ಅವಳು ತಿಂಗಳು ತಂಬಿಲ್ ಹಾಕೊಂಡು ನವರಾತ್ರಿ ತಂಬಿಲ್ ಹಾಕೊಂಡು ನವರಾತ್ರಿ ಅಂದ್ ಆಯ್ತಾ ಬರೀಟ್ ಕೊಂಚಿ ಧೂಮಾವತಿ ಸಾನ ಉಂಡು ಧೂಮಾವತಿನ ಪೂರ ಅವಳು ಅಲ್ಪದ ಭಂಡಾರ ಬರ್ತದೆ ಮೂಲ ಧೂಮಾವತಿ ಆಯ್ತು ಅಡಿಗೆ ಬೋದು ಭಂಡಾರ ಪೂರ ಅಕೇರಿ ಆಪಣೆ ಮಾಡಾರದ ಅವಳು ಚಾವಡಿ ಬಾಡೂರು ಚಾವಡಿಡು 2 ಮೈಮೆ ಮುಲ್ಪಾಗ ದುಂಬೆ ಹಾಕೊಂಡವು ಒಂಜಿ ಕುಟುಂಬ ದಕ್ಕಲ್ನ ಪಾರಂಜ ಕೋಟೆಲ್ ಪಾರಂಜ ತರವಾಡ ದಕ್ಕಲ್ನ ಸೋನಡಾಪುಜಿ ಮರಿಯಲು ಬಂಗಾಪುಂಡು ದಕ್ಕಲ್ನ ಒಂಜಿ ಡಿಸೆಂಬರ್ ಅನ್ನ ಮಲ್ಪುಜಿ ಅದಕ್ಕೆ ಒಂಜಿ ಫೆಬ್ರವರಿ ಒಂಜಿ ಪುದ್ವಾರ ಒಯ್ಮೆ ಉಂಡು ಅವು ಎಂಕ್ಲ ನೇತೃತ್ವಡೆ ಆಪುಂಡು ಮೂಲ ಅಕೇರಿದು ಅಂದ ಅವಳು ಕೋಟೆಲ್ ಧೂಮಾವತಿ ಸಾನ ಉಂಡು ಅವಳು ಒಂಜಿ ಈ ಮುಲ್ಪದ ನೇಮ ಒಂಜಿ 2 ದಿನಕ್ಕೂ ದುಂಬ ಒಂಜಿ ಧೂಮಾವತಿನ ಒಂಜಿ ನೇಮ ಆಯರುಂಡು ಬೊಕ ಮೂಲ ಧೂಮಾವತಿ ಮೂಲ ಕೊರತೆ ಆಯರುಂಡು ರಕ್ತೇಶ್ವರಿ ಮೂಲ ಜಟಾಧಾರಿ ರಕ್ತೇಶ್ವರಿ ಧೂಮಾವತಿ ಬೊಕೊಂಜಿ ಚಿಲ್ಲೆಮೆ ಧೂಮತಿ ಬೊಕೊಂಜಿ ಕೊರತೆ ಪ್ಲಸ್ ಒಂದು ಎಂಚಿನ ಹರಿಸೇವೆ ದಾಸಾಯರ ಬರ್ತದೆ ಹರಿಸೇವೆ ಮುಡಿಪು ಸುದ್ದಿ ಈತ ಕಾರ್ಯಕ್ರಮ ಈ ಬಾಡೂರು ಗುತ್ತದ ಬಗ್ಗೆ ಮಸ್ತ್ ಸಂಪೂರ್ಣವಾದ ವಿಡಿಯೋ ಸಂಪೂರ್ಣವಾದ ಮಾಹಿತಿನ ಕೊರಿಯಾರ ಇರ್ನ ಬಿಸಿತ್ತ ಪೊರ್ತಿರ್ಲ ಆಗ ಎಂಕ್ಲೆ 4 ಊರಿಗೂ ತೆರಿಪಾವಡು ನಮ್ಮಂಗ್ಲ ಉದ್ದೇಶ ಅವಾಗ ಎಂಕಲ್ನ ಒಂಜಿ ಅಭಿಪ್ರಾಯ ಬರೋಲ್ಲ ಪಡಿಪಿರ ನಮ್ಮಂಗ್ಲ ಯೂಟ್ಯೂಬ್ ಚಾನಲ್ ಎಂಚ ಎಂಕ್ಲ ಮನ್ಪುನ ಬೇಲದ ಬಗ್ಗೆ ಪನ್ಪನ್ಲೆ ಅದು ಬಾರಿ ಖುಷಿ ದಯ ಬಂಡ ಇಂಚಿನ ದುಂಬುದ ಪರ ಇಲ್ಲುಲು ಪುರ ಒರಿತ್ರೇ ಮಲ್ಲೆ ಅಂತ ಎಂಕಲ್ನ ಇಲ್ಲು ಮಾತ್ರ ಒರಿನಿದ್ರು ಮಸ್ತ್ ಇಲ್ಲು ಒರಿನದು ಆ ಇಲ್ಲು ಒರಿಯೋಡು ದುಂಬುದ ಪರಂಪರೆಗೂ ಈ ಪರ ಇಲ್ಲುಲು ಪುರ ಗುತ್ತದ ಇಲ್ಲುಲು ಪುರ ಇಂಚನೆ ಒರಿಯೋಡು ಅಂಚೆತ್ತನೆ ದೇವರನ ದೈವದ ಶಕ್ತಿ ಅವಳು ಒರಿಪನೆ ದಯಪಂಡ ಮಸ್ತ್ ಇಲ್ಲು ಅಂತ ಬುರ್ದು ಬೋಡು ಐಟು ಪಂಡ ಹೊಸ ಜನರೇಷನ್ ಜೋಕುಲೆರ್ಲ ಇತ್ತದ ಜನರೇಷನ್ ಕ್ಲೈಗೆ ಗುತ್ತದ ಇಲ್ಲು ಪೇಂಟೆಡ್ ಕಲ್ತದ ವಿದ್ಯಾವಂತರ ಆ ವಿದ್ಯಾವಂತರ ಅವೇ ಸಾಧಿರಕ್ಲಕಲ್ನ ಉದ್ಯೋಗ ಪೋಯರು ಜನ ಈ ಪರ ಇಲ್ಲಾಗ ಮತ್ತ
ನಾನಾ ದುಂಬುಗೆ ಎಂಚಂದ ನಂಗೆ ಗೊತ್ತುಜಿ ಎಂಕ್ಲೆಗೆ ಒಂದು ಎನ್ನ ಒಂಜಿ ಮನಸ್ಸು ಯಾನ್ ಬಿಟ್ಟು ಹೊರಲು ನೆತ್ತ ನನಪಡು ಬುಕ್ ದಕ್ಲೆ ಎಂಚ ಮಲ್ಪುರ ಹೆಂಗ್ ಗೊತ್ತುಜಿ ಒರಿಯೋಡೊಂದು ಒರಿಯನೇ ನಮ್ಮ ಈ ತುಳುನಾಡು ಬಂಡ ದೈವ ದೇವರನ ನಾಡು ದೈವ ದೇವರನ ಶಕ್ತಿ ಇತ್ತನೇ ತುಳುನಾಡು ಒರಿಯೋದು ಒರಿಯೋಡು ಅಂತ ಉದ್ದೇಶ ಎಂಕ್ಲು ಬಾರಿ ಜಾಗತ್ತೆ ಎನ್ನ ಅಣ್ಣೆ ಬಾರಿ ನಿಷ್ಠಾವಂತೇನಿತ್ತು ಎನ್ನಲ್ಲ ಜಾಸ್ತಿ ನಿಷ್ಠಾರೇ ಉಂಟು ಮಸ್ತ್ ಇಲ್ಲಿ ಖರ್ಚು ಮಾಡಿರಾರು ಒಂಜಿ 10 ಲಕ್ಷ ರೂಪಾಯಿ ಮುಟ್ಟ ಆರು ಖರ್ಚು ಪಾಡುದು ಈ ಇಲ್ಲಿ ನಾನೊಂಜಿ 100 ವರ್ಷ ಮುಟ್ಟ ಕಾಲ್ ಬಂದ ಚೂರು ಮಾತ ಹಾಳಾದಿತ್ತು ಅಯ್ನು ಪೂರ ಒಂಜಿ 7 ಲಕ್ಷ ಖರ್ಚು ಮಾಡ್ತದೆ ಎಂಕ್ಲು ಬಂದ ನಾನು 100 ವರ್ಷ ಮುಟ್ಟ ದಾಲ ಅದು ಪೊರ್ಲು ಡೇಂಜ್ ಮೇಂಟೈನ್ ಮಾಡ್ಕೊಂಡು ದುಂಪು ಹೊಡುದು ಅಂತ ಎಂಕ್ಲ ಆಸೆ ಊರ್ದಾಕ್ಲು ಮಾತ ಇಂದು ವಸಂತ ಎಂದ ಎಂಕ್ಲಿಗೆ ನಮ್ಮ ಸೀನಾ ಶೆಟ್ರು ನಿಂತಾರೆ ನನ್ನ ಅಜ್ಜರ ರಾಮೇಶ್ ಶೆಟ್ರು ಪುನಗಲ ಅರ್ನೊಟ್ಟಿಗೆನೇ ತುದಿ ದೈವದ ಮಾತ ಮಸ್ತ್ ಕೆಲಸ ಮಾಡ್ತಾರೆ ಅರ್ತಿರ್ಬೋತೀರಿ ಅರ್ನ ಹಿಂಗೆ ಗವರ್ಮೆಂಟ್ ಸರ್ವಿಸ್ ರೀತಿ ರಿಟೈರ್ ಆದ ಫುಲ್ ಎಂಕಲ್ ಮುಲ್ಪದ ಭೂತದ ಭೂಮಿ ಗೀಮಿ ಪೂರ ಆಯ್ನ ಉಸ್ತುವಾರಿ ನಡಪಣೆ ಪೂರ ಅಂಚೆ ಎಂಕ್ಲೆ ಮಾತ ಒಂಜಿ ಬಲಗಾಯಿ ಇಟ್ಲೇಕಾಯಿ ನಡಪುಡು ಪೊರ್ಲು ನಡಪಾಡು ಎಂಕ್ಲ ದೇವರ ನಡಪಡು ಎಂಕ್ಲ ಇತ್ನ ಸಮಯ ಪೊರ್ಲುಡೆ ನನಗೆ ಶಕ್ತಿಯಿಂದ ಕೊಟ್ಟರು ಎಂಕ್ಲ ನಡಪಾಯಿருந்து ಎಂಕ್ಲ ದೇವರ ಪ್ರಾರ್ಥನೆ ದೇವರೆಲ್ಲ ಪ್ರಾರ್ಥನೆ ಖಂಡಿತ ಮಸ್ತ್ ಖುಷಿ ಅಂಡ್ ಎಂಕ್ಲಿಗೆ ಈತ್ ಇರ್ನ ಕಷ್ಟ ಪಂಡ ಬಿಸಿತ ಬರ್ತಿರ್ಲ ಎಂಗ್ಲೊಟ್ಟಿಗೆ ಬತ್ ಪೂರ ಪಟ್ಟೊಂಡಾರು ಮಸ್ತ್ ಸೊಲ್ಮೇಲು ಎಡ್ಡವರು ಸಂತೋಷ. ಇನಿ ನಮ್ಮ ಪರಿಚಯ ಮನ್ಪಾಯಿನಂಚಿನ ಒಂಜಿ ಮಸ್ತ್ ಪ್ರಖ್ಯಾತಿ ತುಳುನಾಡು ಮಸ್ತ್ ಪ್ರಖ್ಯಾತಿ ಪಡೆಯನಂಚಿನ ಗುತ್ತು ಬಾಡೂರು ಗುತ್ತು ಈಗ ಈ ವಿಡಿಯೋ ಮಾತ್ರ ಒಂಜಿ ಇಷ್ಟ ಆದಿಪ್ಪುಂದೆನ್ವೆ ಏರೆಗೆ ಮಾತ ಇಷ್ಟ ಆತಂದು ಅಕ್ಲ ಒಂಜಿ ಲೈಕ್ ಮರಪ್ಪಂದೆ ಕೊರ್ಲಿ ಅಂಜನೆ ಸಬ್ಸ್ಕ್ರೈಬ್ ಮಲ್ಪೇರೆ ಬಾಕಿ ಪುನಕ್ಲು ಅನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂಜನೆ ನಿಕ್ಲ ಅಭಿಪ್ರಾಯ ದಾದಾನ ಇತ್ತಂದಂಡ ನಿಕ್ಲು ಖಂಡಿತವಾದಲ ನಮ್ಮ ಕಮೆಂಟ್ ತೆರಿಪಾದ ಪನೊಳಿ ಪಂಡ ನಮ್ಮ ಯೂಟ್ಯೂಬ್ ಶುರು ಮಲ್ತದ ಮಸ್ತ್ ಸಮಯ ಆತಜಿ ಕೇವಲ ಆಜ್ ತಿಂಗಳ ಒಂದೊಂದು ರಾತಿ ಹೋಗ ದುಂಬು ಪೋಡ್ದಂಡ ನಿಕ್ಲ ಸಲಹೆ ಸೂಚನೆಗಳು ಮಸ್ತ್ ಅಗತ್ಯವಾದುಂಡು ಕಮೆಂಟ್ ಮಲ್ಪಲಿ ವಿಡಿಯೋನು ಮಾತೆರ್ಲ ತೂಲಿ ಪನೊಂದು ಆಯ್ನಾತ್ ಬೇಗ ನಾನೊಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ನಿಕ್ಲ ದುಂಬು ತಿಕ್ವೆ ಮಾತ್ರೆಗಳ ಎಡ್ಡೆ ಅವಡು ಸೊಲ್ಮೇಲು